ಮಗಲ್ ಬತ್ತು ಬಂದಿರ್ತೀರಿ ಮದ್ನ ಪೂಜೆ ನಮ್ಮ ನಿಲ್ತಿರಿ ಆಂಡಲ ಮಲ್ಲಜ್ಜಿ ನಿಕ್ನ ಮದುವೆ ಮಾಡಿದ ಪಗೆ ಬೋಡು ತುಳಿ ಛೆ, ಇಂಚಿನ ಮನಸ್ಸು ದೇವರೇ, ಇಂಚಿನ. ಒಳ್ಳೆ ಆರ್ಲೆಟ್ಟೇನು ಅಂಚ ಬಂಡೇನ ಸುಖ ನಿಕ್ಕೇನು ಮದುವೆ ಆಗ್ತದಲ್ಲ ಒತ್ತಾಡು ಮದುವೆ ಆಗ್ತದ ಹಾಗೆ ಬೊಕ್ಕಳು ದೂರ ಮಕ್ಕಳಿಗೆ ಅಮ್ಮ ಅಮ್ಮಗ ಬಗ್ಗೆ ಅರ್ಪಡ್ ಬೊಕ್ಕ ಬೇರೆ ಕೊಂಚ ಬಾಳೆ ಪುಟ್ಟುಂದನ ಬಾಳೆಗಳ ಅಮ್ಮಗಳ ಬಗ್ಗೆ ಮಗಕ್ಳ ಅಮ್ಮಗಳ ಬಗ್ಗೆ ಅಜ್ಜಕ್ಳ ಪುಣ್ಣಿಕ್ಳ ಬಗ್ಗೆ ಮಜಿತೆಲ್ಲ ಬಗ್ಗೆ ಬಗ್ಗೆ ಮೆಗ್ದಿಲೆಲ್ಲ ಬೆಲಾಡೆಲ್ಲ ಬಗ್ಗೆ ಅಣ್ಣರೆಲ್ಲ ಮಗಟೆಲ್ಲ ಬಗ್ಗೆ ಆಡೆಲ್ಲ ಬಗ್ಗೆ ಬೆಡೆಲ್ಲ ಬಗ್ಗೆ ದನಿತೆಲ್ಲ ಬಗ್ಗೆ ಆಡೆಲ್ಲ ಬಗ್ಗೆ ಮದ್ದೆಲ್ಲ ಬಗ್ಗೆ ಕೆಂಡದೆಲ್ಲ ಬಗ್ಗೆ ಭಾಗತಿ ಕಡೆಗೆ ಭಜೆ ಭಾರಿ ಉಂಟು ಮೇಲೆ ಎಲ್ಲ ನಿಮ್ಗೆ ಒಂದು ಭಜೆ ವಾಸತೆ ಭಜೆ ತಾವು ಭಗೆ ಒಂದು ಅಕ್ಷರ ತಾನೆ ವಿಷಯ ಅಂದ್ ನಮ್ಮ ದಾದ ಉಂಡ ಗೊತ್ತಿತ್ತು ನಗಲು ಗಂಡ ಇದು ಗೊತ್ತಿದ್ದನ್ನ ಗೊತ್ತಿತ್ತು ನಗಲ ಬಂಡ ಅಂದ್. ಅವು ಗೊತ್ತಿತ್ತು ನಗಲು ಗೊತ್ತಿದ್ದ ನಗಲ ಬಂದು ಊರಿಡಿ ಗೊತ್ತಾದ ಅಂದ್. ಆ ಗೊತ್ತಿದ್ದ ನಗಲು ಮುಗುಟ ಗೊತ್ತಿತ್ತು ನಗಲ ಬಂದಿತ್ತು ಗೊತ್ತಿತ್ತು ನಗಲು ಗೊತ್ತಿದ್ದ ನಗಲು ಒಟ್ಟುಗಾದ್ರೆ ನಮ್ಕು ಗೊತ್ತಾಂಡ ಮಲ್ಲಜ್ಜಿ ಗೊತ್ತಾ ಒಂದು ಅರಸುಂಡ ಬಂದಿದ್ದು ಅರಸುಂಡ ಗೊತ್ತಾ ಒಂದು ವಿಷಯ ಗೊತ್ತಾಗ್ತದೆ ನನಗೆ ಎಲ್ಲ ಊರು ಗೊತ್ತಾಯ್ತು ಅರಸುಂಡ ಕೈತಾಗಿದ್ದಾನೆ ಗೊತ್ತಾದ ನಮ್ಗೆ ತಾನೇ ಗೊತ್ತ ಇದು ಯಾರಿಗ ಗೊತ್ತಾಗಿ ಬಂದು ದಾರ ಬರ್ತದೆ ಈರಿನ ಕಾಯ್ತಲ್ಲ ಈರಿಗೆ ಒಂಜಿ ಗೆಬ್ಬುಗುದು ಇದು ಗೊತ್ತು ಮಾಡ್ತದೆ ಅಪ್ಪಗ ಈರೆ ಗಾರಿನ ಮಿತ್ತು ಪಗೆ ಹಾಪು ಆರೆ ಗೀರಿನ ಮಿತ್ತು ಪಗೆ ಹಾಪು ಐನ್ ತಿನ್ನು ಜೋಕ್ಲೆಗೆ ನಿಕ್ಲ ಮಿತ್ತು ಪಗೆ ಅಣ್ಣ ನಿಕ್ಲೆಗೆ ಅಕ್ಕಲ ಮಿತ್ತು ಪಗೆ ಅಣ್ಣ ಮುಖ ಕಡೆಗೆ ನಮ್ಮ ಮಧ್ಯದ ಪಗೆ ಕಡೆಗೆ ಭಜೆ ಮಾಡಿ ಕೂತಲ್ಲ. ಇಡಲ್ಲ? ಅವೇ ಬಜೆಟ್ ನಿನ್ನ ಪುನಃ ಕಟ್ಟಿದ ಪುನಃ ಬಿಡ್ತ ಮಾತ್ರ ನನ್ನ ಬಜೆಟ್ ಪುನಃ ಕಟ್ಟೆ ಸಿಗತ್ತೆ ಕರೆಕ್ಟಿಗೆ ತೊಟ್ಟೆಡು ಕಟ್ಟೆ ಸಿಗತ್ತೆ ಅವಳ ಗೊತ್ತಾಗಿ ಖಾಲಿ ಗುಂಡಿಗೆ ಜಬರ ಇವತ್ತು ಇಲ್ಲಿ ಮುಗ ಒಟ್ಟು ಮಾಡ್ಬೇಕು ಮನೆ ಇದೆ ತಂದಪ್ಪ ಎನ್ನರ ಸುಳ್ಳ ದೇವರಿಗೆ ನಿನ್ನಮ್ಮೆಲ್ಲ ದೇವರೇ ಹಂಗಾಗಿ. ಅಂಚನಗೆ ಈ ಮದುವೆ ಸಂತೋಷ ಅವರು ಅಡದಲ್ಲ ಕೊಡು ಇದು ಒಂಜಿ ಅಂಕ ಸಂಶಯ ಮಗ ನಿನ್ನ ಅಮ್ಮೆರೆ ಈ ಮದುವೆ ಆದ ಪೊಣ್ಣಲ್ಲಿ ಒಂದು ಕೊನಗ ನಿನ್ನ ಅಮ್ಮೆರಲ್ಲ ಇಡೀ ಪೊಗ್ಗೆರ ಬಲ್ಲ ಎಂದು ಒಂಜಿ ಪಾತ್ರ ಮೇಲೆ ಪಂಡ್ರಿ ಎಂದು ನಾನೇ ಅಲ್ಪ ಮಗ ಈ ಅಂಚಂದ್ರೆ ಒಂದೊಂದು ಬಿಟ್ರೆ ಆ ಬಾಡಿಗೆ ನಿಲ್ಲಿ ಮಲ್ಪಾದ ಕುಲ್ಲದಂಬೇರೆ ಇತ್ತೆ ನಾಲ್ವರು ಕರಗು ಮೂಜಿಕೊಂಡಿದೆ ತೆಗೆದುಕೊಂಡು ಹೋಗ್ತದೆ. ಓ ಬರಲ್ಲ ಇತ್ತ ಬಾಡೈದಿಲ್ಲ ಫುಲ್ ದಾನೆ ಅಂದ್ರೆ ಊರ್ದ ಅರಸರ ಮಗ ಅರಮನೆ ಬಿಟ್ಟು ಬಾಡೈದಿಲ್ಲ ಅಲ್ಲರಿಗೆ ಅರಸನ ಮಧ್ಯ ಪಂಪನ ಕೊಡ್ಸಿ ಆಗ ಗೊತ್ತಾಗ್ಯ ಮಣಿ ಕೊಡ್ಚಿ ಅಂಚತ್ತೆ ಅದಕ್ಕೆ ಸುಲ ಕೊಡು ಈ ಪೊದು ನಿನ್ನ ಅಮ್ಮೆರಡ ಪಂಡ ಕೊಂಚ ಪಾಲು ಕೊರಲೆ ಅಮ್ಮೆರೆ ಬಾಳೆದಾಗಿ ಬಾಳೆ ಬಿಪಾಯರಂಡ ಕಾಲ್ ಕಾಲ್ ಪಾಲೆತ್ತಿಯ ಪಾಲು ಆಸ್ತಿದ ಒಂಜಿ ಬಾಗ కొంచెం బతుకు ಕೊಟ್ಟಂಗೆ ಎಂಕಿ ದಿಕ್ಕು ಮತ್ತ ತಿಕ್ಕಳು ಒಂದು ತಲ ಧೈರ್ಯ ಇಜ್ಜಿ ಮಗ కొంచెం ವೇಳೆ ತುಂಬುದಾನಲ್ಲಿ ವ್ಯತ್ಯಾಸ ಆದ ನಿಖಲನ್ ಕಂಡನ ಬಿಡದಿನ ವಿದಾಯ ಮಾಡಿರ್ನಂಡ ಆ ಜಾಕೆಟ್ ಅಲ್ಲ పోತು ನಿಖಲಿಗೆ ಸಂತೋಷಡು ಇಪ್ಪಲಿ ಅಂತ ಆಯ್ಕೆ ಬಿಡದು ನಾ ಪಾಲು ಕೊರ್ಗೇರತ್ತ ಕೊರ್ಜಿನದಾಯ್ತ ಅನ್ಕುಡೆ ಅಧಿಕಾರದ ಮಣ್ಣಿಟ್ಟುಕೊಳ್ಳ ಒಂದಿಪ್ಪೇರು ಹಾ. ಓಲಾ ನಿನ್ನ ಅಮ್ಮೆರನ್ನು ಪಟ್ಟೊಡ್ದು ಒಯ್ತು ಬಾಡು ಒತ್ತು ಮಾಡಿ ಅಲ್ಪ ಗೊಬ್ಬರ ತುಂಬುನ ಜನ ಕುಳ್ಳುದು ನತ್ತನ್ನ ಅರಸು ಕುಳ್ಳುದ್ರೆ ಯುದ್ಧದ ವಿಷ ತುಂಡ ಜನಟ ಎಂತ ಮೂಜಿ ಸರ್ತಿ ತೋಜಾದ್ರಿಂದ ಇಂದ ಓಲ ಅಂಚನೇ ಮಲ್ಸಿರ್ನಂಡ ನಿನ್ನ ಅಮ್ಮೆರ ಬೀಸತಿ ತೋಜಾರು ತುಂಬು ಕತ್ತಿ ಮಾಡ್ತು ನಿನ್ನ ಅಮ್ಮೆರನ್ನು ಕೇಳ ಮತ್ತಿರ್ಲೆ ಅವನೇ ಓ ಮಂತಿರ್ಲೆ ಅವನೇ ಈ ರಾಜನకు ದಾದಾದ ಬಂಡದ ಕೊರ್ಪರತಿ ಈ ರೆಂಚಿನ ಬಂಚಿಗೆ ನುಪ್ಪು ತಿನ್ಪುನ್ನಾತ ಇರಿ ಅತ್ತೊಲ್ಲ ಅಡ್ಗೆ ಮೀನು ತಿನ್ಪುನ್ನ ಚಪಾತಿ ಬೊಕ ಇಂಚಿನಿ ಅಮ್ಮೆ ಮಗನು ರೆಸ್ಟೋರೆಂಟ್ ಬರುತ್ತೆ ಅಂತೆ ಮತ್ತೆ ಆಪುಜಿ ಬೇರೆ ಅಪ್ಪುಜಿ ಎಂಕಲ ಗೊತ್ತುಂಡು ಒಂಜಿ ಮೇಲೆ ಆಂಡು ನಾನಂತದ್ದು ಬದುಕೊಡತ್ತ ಮಗ ಐಕ ಬಡದು ಏನಿಲ್ಲ ಈ ಕಾಲಟ್ಟು ನಮ್ದಿರ ಬಲ್ಲಿ ಮಂತ್ರಿನ ಆತ ದೂರ ಆಲೋಚನೆ ಮಾಡ್ಕೊಂಡ ಖಂಡಿತ ಇಜ್ಜಿ. ಯಾರು ಪನ್ಯಂಬಲ್ಲಿ ಯಾರು ಒತ್ತೊಂದೆ ಅಂತ, ಅಂತ. ಒತ್ತೊಂದೆ ಒತ್ತೊಂಜೆ ತಪ್ಪುವೆ.